2000 ಇಸ್ವಿಡ್ ಮೂಲ ದೇವಸ್ಥಾನ ಆತನು 2006 ಒಂಜಿ ಚರ್ಚಿನ ಪರ್ಚೇಸ್ ಮಲ್ತದ್ದು ದೇವಸ್ಥಾನ ಮಲ್ತದ್ದು. ದಾದೆ ಮಲ್ಪಂಗ ಬೇರೆ ಅಂದೆ ಸಿರಿ ಶೋಭಾಡ್ಮೆ ದೂರ ಹೋಗು ನೀರೆ ದೇವಸ್ಥಾನಗತ್ತೆ ಅಂದೆ. ನಮಸ್ತೆ ಮಾತೆರೆಗಳ ಸ್ವಲ್ಪ ಎಂಕ್ಲುಪ್ಪಿನ ಜಾಗ ಒಂಜಿ ದೇವಸ್ಥಾನ ಉಂಡು ಶ್ರೀ ವೆಂಕಟಕೃಷ್ಣ ಕ್ಷೇತ್ರ ಬಂದು ಬಸ್ ಬರ್ಪುಂಡು ಒಂಜಿ 55 ನಂಬರ್ದ ಬಕ್ಕ 52 ನಂಬರ್ದ ಒಂದು ರೋಡು ಮಿಲ್ ಅವೆನ್ಯೂ ಪನ್ಪುನ ರೋಡ್ ಹುಡುಕು ಬರ್ಪುಂಡು ಬಕ್ಕ ಕೈರಿನ್ ರೋಡ್ ಒಂದು ತಿರ್ತದ ಕೈರಿನ್ ಒಂದು ಮಿಲ್ ಅವೆನ್ಯೂ ಹುಡ್ಬೋದು ಮುಲ್ಪ ಕಟ್ಟಾದ ಕೂಡ ಕೈರಿನ್ಗೆ ಜಾಯಿನ್ ಆಗ ಮಿಲ್ ಅವೆನ್ಯೂ ಇಡೀಗೆ ಲಾಸ್ಟ್ ಒಂದು ಹಾರ್ಡಿ ಡ್ರೈವ್ದ ಒಂದು 2-3 ಸುತ್ತಾದ ಬರ್ಬೋದು ಯೂನಿವರ್ಸಿಟಿ ಡ್ರೈವ್ ಮುಲ್ಪ ಮೇನ್ ಕಾಲೇಜ್ ಮಾತ್ರ ಒಕ್ಕ ಒಂದು ಡೌನ್ ಟೌನ್ ಬೇಂಟೆ ಮೇಯ್ನು ಒಕ್ಕ ಒಂದು ಹಾರ್ಡಿ ಡ್ರೈವ್ ಒಂದು ರೋಡ್ ಬರ್ಬೋದು ನಮ್ಮ ಉಪ್ಪಿನ ಜಾಗ ಸ್ವಲ್ಪ ಟೈಮಿಂಗ್ ಏನು ಗೊತ್ತು ಬಸ್ Malporci papà. Anche Malporci. Next stop, Lemon Drive. Next stop, Southern Avenue. Transfer to Route 61. Next stop, Manhattan Drive. ನೀರುಂಡು ಬಾಬಾ ಪಜಿರು ನೀರು ಮೈಪಿ ಒಂದು ದೇವಸ್ಥಾನದ ಕೈತಲ್ ಆಯ ಎಂಕುಲು ಮುಲ್ಪ ದೇವಸ್ಥಾನ ಕೈತಲ್ದ ಸ್ಟ್ರೀಟ್ ಎಂಚುಂಡು ತುಲೆ ಮಲ್ಲ ಇಲ್ಲತ್ತ
ಏನು ಬೆಲೆ ఉందువే చూడు దా ఉందువే చూడు చిచ్చిండు ದೇವಸ್ಥಾನ ಬರ್ತಿದ್ದೆ ಒಂದು ದೇವಸ್ಥಾನ ಶ್ರೀ ವೆಂಕಟಕೃಷ್ಣ ಕ್ಷೇತ್ರ ಸುಜ್ಞಾನ ರಿಲಿಜಿಯಸ್ ಆ್ಯಂಡ್ ಚಾರಿಟೇಬಲ್ ಫೌಂಡೇಶನ್. ಜೋಜನಡೆ ಬಾಬಾ ಬರ್ಡ್ ಉಂಟುದಿಲ್ಲ ಜೋಜನ ಅಲ್ಪ 12 ಗಂಟೆ ಕ್ಲೋಸ್ ಅಂಚ ಆಲ್ಮೋಸ್ಟ್ ಪೂಜೆ ಪೂರ ಆದಿಪ್ಪುಂಡು ಹಾಕೊಂಡು ತೂಕ ದೇವಸ್ಥಾನ ಭತ್ತ ಬಲೆ ಬಲೆ ದೇ ಪತ್ತಲ್ಲೇ ಜೋಜ ಸ್ವಲ್ಪ ಬನ್ನಿ ನಮ್ಮ ಜೋಜಿನದೆ ಪೊಂಡುಲ್ಲ ಅಲ್ಲೇ ಬಾಸ್ಕೆಟ್ ಬಾಲ್ ಐತಿ ಉಂಡು ಸಮ ಬತ್ತಲೆ ಅಂಚಿಂಚ ಮಾಡ್ಕೊಳ್ಳಿ ಶೇಕ್ ಮಾಡ್ಕೊಳ್ಳಿ ಓ ಬಂದವಟ್ ನಮ್ಮ ಅದೇ ಪೋಪು ಅಂದೆ ಅದೇ ಕಾಪುಚ್ಚು ನಮ್ಮ ದೇಶದ ಒಳ್ಳೆಯರು ಮಪ್ಪ ದೇವಸ್ಥಾನ ಒಂಜಿ ಪ್ಲೇಸ್ ನಮ್ಮ ದೇಶದಕ್ಲೆ ಮಾತೆರೆಲ್ಲ ಒಂಜಿ ಯುನೈಟ್ ಮಾಡ್ತಾನೆ ಒಂಜಿ ಜಾಗ ಒಂಚ ಮಾತೆಲ್ಲ ಒಳ್ಳೆಯರು ದೇವಸ್ಥಾನ ಬೈದೇರು ನೆಕ್ಲೆ ಫ್ರಂಟ್ ಕವರ್ ಮಾಡ್ತೇವೆ ದೇವಸ್ಥಾನದ ಪ್ರೋಗ್ರಾಮ್ ಇದ್ದಿದ್ದೇನೆ ಮ್ಯೂಸಿಕ್ ಪ್ರೋಗ್ರಾಮ್ ತೋಚೋಡು ಒಂದು ನಮ್ಮ ಸಂಘಟನೆದ ಚೈತುನಾಡು ಸಂಘಟನೆ ಕಡೆ ಬೋರ್ಡ್ ಪಾಡ್ಪಾದಿರ್ತದೆ ಅವರು
ಮುದುಲೆ ಮುದುಲೆ Hayır. Çok gibi oldu. Ini forward boleh. ಜೈತುನಾಡು ಸಂಘಟನೆ 2014 ಉಂಡಾತುಂಡು. ನಮ್ಮ ಉದ್ದೇಶದ ಪಂಡ ತುಳು ಭಾಷೆ, ತುಳು ಲಿಪಿ, ತುಳು ಪರತಿರಿ ಪರಪೋಗುರು ಒರಿಪೌನ ಇತ್ತೆ ಬೇತೆ ಬೇತೆ ಊರು ನಮ್ಮ ಊರಿಟ್ಲ ದೇವಸ್ಥಾನ ಮಾತ ಕಚೇರಿಟ್ಲ ತುಳು ಲಿಪಿತ ಬೋರ್ಡು ಕುದರ್ ಪಲ್ಲವಿನ ಪಾಡ್ಪಾತದೆ. ಇಂಚಪ್ಪ 2020 ಮೂಜೆಕ್ ಜೈತುನಾಡುದ ವತಿರ್ದು ಈ ಬೋರ್ಡ್ ಒಂದು ತುಳಿದ ಬೋರ್ಡ್ ಸ್ವಲ್ಪ ಅಮೆರಿಕದ ಅರಿಜೋನಾ ಸ್ಟೇಟ್ದ ಟೆಂಪಿ ಬಂತು ಶ್ರೀ ವೆಂಕಟಕೃಷ್ಣ ಕ್ಷೇತ್ರ ಬಂದಿನ ದೇವಸ್ಥಾನ ಒಂದು ಗುತ್ತಿಗೆ ಮಠದ ದೇವಸ್ಥಾನಕ್ಕೆ ಉತ್ತರ ಪರಮೇಲೆ ಕೊಟ್ಟ ಸಹಕಾರ ಶ್ರೀ ವಿನೀತ್ ಕುಮಾರ್ ಪಂಡಿತ್ ಅರೆಗ್ಲ ಸೊಲ್ಮೇಲೆ ಸಂಘಟನೆದ ಮಾತ್ರೆಗೆ ಸೊಲ್ಮೇಲು ಅಂಚೆನೆ ಈ ದೇವಸ್ಥಾನದ ಮಾತೆ ಕಿರಣ್ ಭಟ್ರು ಅಂಚೆನೆ ಪ್ರತಿ ಒರಿಯಾಗ್ಲ ಸೊಲ್ಮೆ ಸಂದರ್ಭ ಮಾತೊಂದಿಲ್ಲ. ನಮ್ಮ ದೇವಸ್ಥಾನದ ಬಗ್ಗೆ ಒಂದು 2 ಪಾತ್ರ ಇರುವುದು ಅಶೋಕ್ ನಮಗೆ ಅಲ್ಲಿ 2000 ಇಸ್ವಿಡು ಮೂಲ ದೇವಸ್ಥಾನ ಆತನು 2016 ಒಂದು ಚರ್ಚಿನ ಪರ್ಚೇಸ್ ಮಾಡ್ತದೆ ದೇವಸ್ಥಾನ ಮಾಡ್ತೀವಿ ಒಂದು ಬಾರಿ ಒಂಜಿ ಮಲ್ಲ ಚರ್ಚಿನ ಪರ್ಚೇಸ್ ಮಾಡ್ತದೆ ದೇವಸ್ಥಾನ ಮಾಡ್ತೀವಿ ವಿದ್ಯಾಪತಿ ಮಠದ ಸುಗುಣೇಂದ್ರ ತೀರ್ಥ ಸ್ವಾಮಿ ನಮ್ಮ ನನ್ನ ತೊಂದರೆ ಉಂಟು ಅವಲ ಅಮೆರಿಕ ವಿದಾಯ ದೇಶಕ್ಕೆ ಬರ್ತದ್ದು ಮಾತ್ರ ಸುರೂತ ದೇವಸ್ಥಾನ ಸುರೂತ ಮಠ ದೇವಸ್ಥಾನ ಬಾರಿ ಪೆರ್ಮೆದ ವಿಷಯ. ತುಳುನಾಡಿಗೂ ಬಾರಿ ಮಲ್ಲ ಪೆರ್ಮೆದ ವಿಷಯ. ఒక మాట ತುಳೇರ ತಂದೆ ಪ್ರತಿ ಊರಿನ ಈ ದೇಶದ ನಮ್ಮ ಊರ್ದ ನಮ್ಮ ದೇಶದ ಮಾತೆಲ್ಲ ಒಂದು ಕ್ಷೇತ್ರಕ್ಕೆ ಬರೋದಿದ್ದೇನೆ ಈ ಪೆರ್ಮೆದ ವಿಷಯ. ನಮ್ಮ ಮಾತೆಲ್ಲ ಒಂಜಿ ಮಲ್ಪದ ಕ್ಷೇತ್ರ ಆದ್ರು 23 ಬೋರ್ಡು ನವೆಂಬರ್ ಬರ್ತಿತ್ತು ಬೋರ್ಡ್ ಬರ್ತದಾನಕ್ಕೆ ಊರ್ಲಕ್ಕೆ ಬಂದಾಗ ಬಾರಿ ಖುಷಿ ಹಾಕೊಂಡು ಅನಿತ ಬೋರ್ಡು ಉಂಟು ಬಂದದ್ದು ತುಳುನಾಗನ್ನೇ ಖುಷಿ ಹಾಕಿದ್ದೇನೆ. ನಮ್ಮ ಓಲ್ಡ್ ಬೋರ್ಡ್ಲ ತುಳುತ್ತಾಗ್ಲೇ ನಮಗೆ ಕಟ್ಟು ಇಷ್ಟೇ ತುಳುತ್ತ ಹೆಂಗೆ ಇಡೇ ಬರ್ಪಾಕಿಲ್ಲ ತುಳು ಬತ್ತಿರ್ನಾಂದ ಹೆಂಗೆ ನಂಗೆ ವಿಶೇಷನೇ ಇರ್ಬೋದು. ನಮ್ಮ ಊರ್ದವು ಬಣ್ಣ ನಮ್ಮ ಊರು ನಮ್ಮ ಊರ್ದಕ್ಕೆ ವಿಶೇಷ ಪ್ರೀತಿ ಇಟ್ಕೊಂಡೆ ಮಾತೆಲ್ಲ ಉಂಟು. ನಮ್ಮ ಊರು ತುಳು ಬಣ್ಣ ಬಾರಿ ವಿಶೇಷ ನನಗೆ ತುಳು ಲಿಪಿ ಕಲ್ಪ ಉಂಟಲ್ಲ ಎಂಕುದು ಮತ್ತೆ ಕೆಲವರು ಉಂಟು
ಅಕ್ಲಿಕ್ಕೆ ಆನ್ಲೈನ್ ಕಲ್ಪವನ ಪ್ರಯತ್ನ ಬರ್ಪ ಅಂಚನೆ ಬುಕ್ಕುಲು ಕೊರ್ತುಡು ಆ ಬುಕ್ಕುಡ್ಲ ಬುಕ್ಕುನ ಓದುದು ಸುಲಭ ಅರ್ಥ ಮಾಡ್ತು ನೋಡಿ ಸ್ವಲ್ಪ ಮಾತಾಡಿ. ನಮಸ್ತೆ ಮಾತರೆಗಳ ಯಾನ ಶ್ರೀ ವೆಂಕಟ ಕೃಷ್ಣ ಕ್ಷೇತ್ರ ದೇವಸ್ಥಾನದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರೆಗುಲ್ಲೆ. ಈ ದೇವಸ್ಥಾನ ಪುತ್ತಿಗೆ ಮಠದ ಆಡಳಿತದ ಬರ್ಪುನು ಪುತ್ತಿಗೆ ಮಠದ ಸ್ವಾಮೀಜಿಲಾಯನ ಶ್ರೀ ಸುಗುಣೇಂದ್ರ ತೀರ್ಥರು 2019 ಇಸುವಿಡು ಅಮೆರಿಕಾಗ ಆರ್ನ ಸುರುತ್ತ ಪ್ರಯಾಣ ಮಲ್ತಿಪ್ಪನಾಗ ಎಡೆಗೆ ಬತ್ತದು ಈ ದೇವಸ್ಥಾನದ ಉದಿಪನ ಮಲ್ತಿದೇರು. ಒಂದು ಪುತ್ತಿಗೆ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಸುರುತ್ತ ಒಂಜಿ ಅಮೆರಿಕದ ದೇವಸ್ಥಾನ ಅಂದಲ ಪನುಲಿ ಒಂಜಿ ಬೊಕ್ಕೊಂಜಿ ದಾದ ಪಂಡ ಒಂಜಿ ತುಳುನಾಡಿದ ಒಂಜಿ ತುಳುವೆರೆಗೆ ಸಂಬಂಧಪಟ್ಟಿನ ಒಂಜಿ ದೇವಸ್ಥಾನ ಪಂದಲ ಒಂಜಿ ಪಂಡ್ರೆಗೆ ಇಂಕ್ ಪೆರ್ಮೆ ಆಪುಂಡು. ಅತ್ತಂದೆ ಈ ಕ್ಷೇತ್ರಕ್ಕೆ ಭಾರತದ ಪ್ರತಿ ಊರುದ ಜನಕುಲ್ಲ ಬತ್ತದ ಸೇರುವೆರು ಅಂಚ ಮಾತ ಭಕ್ತಾದಿಮಾನಿಲೆಲ್ಲ ಒಂಜಿ ಮಲ್ಪುನ ಕ್ಷೇತ್ರ ಆದುಂಡು ಈ ಪುಣ್ಯಕ್ಷೇತ್ರ. ಬೊಕ್ಕ 2023 ಇಸವಿಡಿ ಯಾನ್ ಅಮೆರಿಕಾಗ ಬತ್ತಿಪ್ಪುನಾಗ ಈ ಕ್ಷೇತ್ರಕ್ಕೆ ಬತ್ತದು ಮಾತೆರಡೆಲ್ಲ ಪಾತಿರ್ದು ದೇವರಿಗೆ ಸುಗಿತದು ಇತ್ತೆ ಆನ ಭಾರಿ ಖುಷಿ ಆಂಡ್ ಇಂಕ್ ಈ ದೇವಸ್ಥಾನ ತೂದು ಅಂಚನೆ ಇಂಕೊಂಜಿ ಕನಲ ಇತ್ತಂಡು ಆಸೆಲ ಇತ್ತಂಡು ನಮ್ಮ ದೇಶದ ನಮ್ಮ ತುಳುನಾಡು ಪ್ರತಿ ಕ್ಷೇತ್ರಡ್ಲ ಒಂಜಿ ನಮ್ಮ ಜೈ ತುಳುನಾಡದ ಮುತಾಲಿಕೆಡ್ ತುಳು ಪುದರ್ ಪಲವೆನ ಪಾಡೊಂದುಲ್ಲ ಅಂಚನೆ ನಮ್ಮ ದೇಶ ಅತ್ತಂದೆ ಪಿದೈ ದೇಶಡ್ಲ ಈ ತುಳು ಪುದರ್ ಪಲವೆ ಪಾಡ್ಪಾಗ ಪನ್ಪಿನ ಒಂಜಿ ಎಂಕ್ ಆಸೆ ಅಡಗ ಪುಟ್ಟುಂಡು. ಅಪಗ ಯಾನ್ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಶ್ರೀ ಕಿರಣ್ ರಾವ್ ಮೆರಡ ಪಾತೆರಿಯ ಎನ್ನ ಒಂಜಿ ಉಡಲಡಿತ್ತಿನ ಆಸೆನ ಅರೆಡ ಪಟ್ಟಿಯೆ ಅದಗಾರ ಪಂಡೇರು ಖುಷಿ ಅಣ್ಣರಿಗೆ ಅದಗಾರ ಪಂಡೇರು ನಮ್ಮ ಮಾತೆಲ್ಲ ತುಳುವೆರತ್ತೆ ಪಾಡ್ಪಾಲೆ ಈ ರೆಡಿ ಮಲ್ತು ಕೊರ್ಲೆ ಎಂಕುಲು ಅವು ಖಂಡಿತವಾದ್ಲ ಅವೇನು ಸ್ವೀಕಾರ ಮಲ್ಪ ಪಂಡೇರು ಮಸ್ತ್ ಖುಷಿ ಆಂಡ್ ಅಂಚ ನಮ್ಮ ಜೈ ತುಳುನಾಡದ ಸಂಘಟನೆ ತೆರಿಪಾದ ಈನ ಮಲ್ಪ ದುಂಬು ಪೋಯ ಬಂದು ಪಾತಿರ್ನಾಗ ಮಾತೆರ್ಲ ಖುಷಿಟ್ ದುಂಬು ಪೋಯಿ ಬಂಡೇರು ಐಕ ಆಪುನ ಪಣ ಉದಾಹರಣೆ ವ್ಯವಸ್ಥೆನೆ ಎಂಕ್ಲು ಮಾತೆರ್ಲ ಒಟ್ಟಾದ ಸೇರಿದು ಮಲ್ಪುಗ ಬಂದು ಪಂಡೇರು ಅಂಚ ಮಾತಾಡಕ್ಕೇಂದು ಏತೇತ ಆಪುಣುಂದು ಪನ್ನಾಗ ಮಾತ ಯಾನ್ ಐತೆ ಎಸ್ಟಿಮೇಷನ್ ದೆಪ್ಪರ ಪೋಯೆ ಒಲ್ಪ ಬೋರ್ಡ್ ಪಾಂಡು ಮುಲ್ಪ ಸುರುಕು ಎಂಕ ಆತ ಅನುಭವ ಇಜ್ಜಾಂಡು ಹೊಸತ್ತು ಬರ್ಪುನ ಅಬ್ಬಾಗ ಸೀದಾ ಪೋದು ಐಕ್ ಬೋರ್ಡ್ ಆಪುನ ಒಂಜಿ ಪ್ರಿಂಟ್ ಪೂರ ಮಲ್ತದು ಪೊಕ್ಕ ಪೂರ ರೆಡಿ ಮಲ್ತದು ಡಿಸೈನ್ ಆನಾಗ ಡಿಸೈನ್ ಫಾಂಟ್ದ ಡಿಸೈನ್ ದೈಟ್ ಫೋಟೋಶಾಪ್ಡು ಶ್ರೀ ವಿನಯ್ ರೈ ಮೇರು ಸಾಕಾರ ಕೊರಿಯರು ಬೊಕ್ಕ ನೆಕ್ ಆಪುನ ಕಾಸ್ಟ್ನ ನಮ್ಮ ಜೈ ತುಳುನಾಡದ ಪದುಕೆರಾಯಿನ ಶ್ರೀ ವಿನೀತ್ ಕುಮಾರ್ ಪನ್ಪುನಾರ್ ಪಂಡೇರು ನಿಕ್ ಏತ್ ಖರ್ಚಾಂಡಲ ಮಲ್ಲೆಜ್ಜಿ ಯಾನ್ ತೋನ್ವೆ ಆಂಡ ಎಂಕ್ ಬರ್ರೆಗ ಆಪುಜಿ ಯಾನ್ ಟೆಕ್ಸಾಸ್ ಉಡುಪುನು ಮಸ್ತ್ ದೂರಣ್ಣು ಮುಲ್ಪ ಪಂಡೇರು ಆರು ಅಮೇರಿಕಡೆ ಬೇಲೆ ಮಲ್ಪುನು ನಮ್ಮ ಜೈ ತುಳುನಾಡದ ಪದುಕೆರು ಅರೆಗೆ ಬರ್ರೆ ಆಪಿಜಿ ಅಂಡ ಮನಸ್ಸುಂಡು ತುಳುಕು ಬೋರ್ಡ್ ಅದು ಬೆನ್ನಡುಂದು ಮನಸ್ಸುಂಡು ಬೋರ್ಡ್ ಪಾಡ್ಪವನ್ನ ಮಸ್ತ್ ಖುಷಿ ಅಂಡ ಐಕ್ ಈ ಯಾಂಕ್ ದುಂಬು ಪೊರೆ ಪಂಡೇರು ಅಂಚ ಯಾನ್ ದುಂಬು ಪೋಯೆ ಐಕ್ ಬೋರ್ಡ್ ಅಪ್ಪನ ಪಣವದ ಸಹಕಾರನ ಆರು ಮಲ್ತೇರು ಬೊಕ್ಕ ಎಂಕ್ಲು ಡಿಸೈನ್ ಮಲ್ತದು ದೇವಸ್ಥಾನದ ಮಂಡಲಿಗೆ ಕೊರ್ದು ಬಿಡಿಯ ವಿಷಯದಾದ ಪಂಡ 2023 ಆಗಸ್ಟ್ಗೆ ಯಾನ್ ಭಾರತಕ್ಕೆ ಪಿರ ಬರ್ಪೆ ಆಂಡ ಪ್ರಧಾನ ಅರ್ಚಕರ್ನ ಆಸೆದಾದ ಪಂಡ ಅವಿನ ಸ್ವಾಮೀಜಿಲೇನ ಕೈ ಹಿಡ್ದೆ ಉದಿಪನ ಮಲ್ಪುಗ ಪಂಡದು ಅಂಚ 2023 ಇಸವಿದ ನವಂಬರ್ ತಿಂಗಳು ಶ್ರೀ ಸುಗುಣೇಂದ್ರ ಸ್ವಾಮಿಲು ಅಮೇರಿಕಾಗೆ ಬರ್ಪೇರು ದೇವಸ್ಥಾನ ಬರ್ಪೇರು ಬತ್ತಿನ ಸಮಯಡ್ ಆರ್ನ ಕೈ ಹಿಡ್ದೆ ಈ ತುಳು ಪುದರ್ ಫಲವೇನು ಉದಿಪನ ಮಲ್ಪುಂಡು ಆಂಡ ಅಡಿಗ್ ಆ ಒಂಜಿ ಪೊರ್ತುಗು ಎಂಕ್ ಆ ಜಾಗಗ್ ಉಪ್ಪುಜಾನು ಉರುಡುಪ್ಪೆ ಅಂಚ ಎಂಕ್ ಪೋರೆ ಆದಿತ್ತುಜಿ ಅಂಚ ಇನಿಯನ್ ಇಡೆ ಬತ್ತದು ಎಂಕಲು ಪೂರ ಉದಿಪನದ ಪಾತೆರ್ದು ಐತ ಒಂಜಿ ಬೈಟಂದೆ ತಂದು ನಿಕ್ಲೆ ಪೂರ ಪಟ್ಟೊಂದುಲ್ಲ ಒಂದೊಂಜಿ ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಇನಿ ಮುಟ್ಟ ತುಳು ಪುದರ್ ಫಲವೇ ನಮ್ಮ ದೇಶ ಬುಡ್ದು ಪಿದ ದೇಶಡ್ ಬೂತುತಿಜಿ ಒಂದು ಜೈ ತುಳುನಾಡದ ಒಂಜಿ ಮಾಮಲ್ಲ ಸಾಧನೆ ಬಂದು ಪನುಲಿ ಸೊಲ್ಮೇಲು ಮಾತೆರೆಗ್ಲ.
Music by ದೇವೇರ್ನ ದರ್ಶನ ಪೊರ್ಲುಡೆಯಾಂಡ್ ಎಂಕುಲಿತ್ತೆ ಇಲ್ಲಗೆ ಪಿದಡಿಯ ನನ್ನ ಹತ್ತು ಹೊಸಾತ್ ವಿಷಯನ ಪತ್ತೊಂದು ವಿಲಾಗ್ ಮಲ್ತದ್ದು ನಿಕ್ಲಿಗೆ ಎತ್ತವನ ಪ್ರಯತ್ನ ಎಂಕುಲು ಬರ್ಪ ಅದ ಮುಟ ಸೊಲ್ಮೆಲು ನಿಕಲ್ನ ಬೆರಿಸಾಯ ಯಾಪಗ್ಲ ಬೋರ್ಡು ಸೊಲ್ಮೆಲು ಮಾತಾಡಿಗ್ಲ.